ना दीद वाला ನಮಸ್ತೆ. ನಾವು ಇನ್ನಿ ಸಸಿತ್ತಲು ಬ್ರಹ್ಮಕಲಶೋತ್ಸವ ಅಂಚರಂದಲ್ಲ ಇತ್ತೆ ಬತ್ತಿನ ನಾನು ದೇವಸ್ಥಾನ ತಪ್ಪೋದು ಬರಡು ಬಲೆ ಪೋಯಂಚಿ ನಮ್ಮ ದೇವಸ್ಥಾನ ಹಂಚ್ಬೋದು ಮಾತ ಕೈ ಮುಗಿ ಒಂದು ಪುರ ಬರ್ಕ ಬಲೆ ಅಲ್ತಿರ್ದಿ ना दीद वाला
ದೇವಸ್ಥಾನ ಮತ್ತು ಹೋದು ಕೈ ಮುಗಿದು ಒಣಸ್ ಮಲ್ತು ತೆಪ್ಪೆದಾಡ್ನಿ. ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪು ನೆನ್ನೆ. ಸೊ ನಾನು ನೆಕ್ಸ್ಟ್ ವಿಡಿಯೋ ಟಿಕ್ವೆ ಮಾತಾ ಫಾಲೋ ಮಲ್ಪರೆ ಮಾತ್ರ ಮದು ಕೊಡ್ಚಿ. ಟೇಕ್ ಕೇರ್, ಗುಡ್ ನೈಟ್ ಮಾತಿರಲ್ಲ.